ಗೈಸ್ ಎಂಕ್ಲಿತ ಪಾನಿಪುರಿ ರೆಡಿ ಮಂತೊಂದುಲ್ಲ ಇಲ್ಲ ಬಟಾಟೆದ ಚೋಲ್ದು ತೊಂದುಲ್ಲ ಇತ್ತು ತಾಂಡು ರಪ ಮಂತದ್ದು నేను ಮಿಕ್ಸ್ ಮಾಡ್ಬೋದು ಕೊತ್ತಂಬರಿ ಸೊಪ್ಪು ಬರ್ತದೆ ಐತೆ ಗ್ರೇವಿ ಮಂದ್ಕೊಡತ್ತೆ ನಾನು నేను ರಪ ತೆಗ್ತುವ ಬಟಾಟೆ ಪುರ ತಾಂಡು ನಾನು ಸಾಲ್ಟ್ ಪುರ ಪಾಡು ವೇಸ್ಟ್ నేను మిక్స్ మంతదు నేను బటన్ నెక్స్ పాడక ఏ అయిన ಅರಿಪ್ರ ಅವಳು ನಿಂದು ಉಂಡದ ಇಲ್ಲಿ ಉಂಡದ ಕುಡ್ಪು ಒಂದು ಚೌಲಿ ಅದು ಖುಷಿ ಹಾಕೊಂಡು ಮುರಾಣಿ ಬೆಚ್ಚದ ಅದುಲ ಇತ್ತದಲ್ಲ ಬುಡ್ಪು ನಂದು ಅಸಲ ಮಸ್ತ್ ಉಂದತ್ತು ಮಂತದ ಅರಪ್ಪರ ದೀವಡದ ಅದಕ್ಕೆ ಬೇಗ ಬಟಾಟೆ ಬೇಕು 1 kg ಬಟಾಟೆ ಉಂಡು ಬಟಾಣಿ 150 ಗ್ರಾಮ್ ಮಾತ ಬಟಾಟೆ ದೊಡ್ಡ ಬಗ್ಗೆ ಉಂಟು ಮಾರ ಒಂಚೂರು ಇನ್ನೊಂದು ಬಟಾಟೆ ಭಾಷೆ ಸೋಪ್ ಮತ್ತು ಮಿಕ್ಸ್ ಮಾಡಿ ಗೈಸ್ಲೆ ಪೂರಿ ರೆಡಿ ಅವನುಂಡು ಕಾಯ್ತದನ ಪೂರಿ ಇದು ಒಂಟಾಯಿನ ತನಕ ಮಸ್ತ್ ಉಂಡು ಅಂಚರ ಪರಪರಪ್ಪ ಕಾಯ್ತು ಪೂರ ಅದು ಬೊಕ್ಕ ಕೆತ್ತಿಕುವ ಕಾಯ್ತು ಹಿಡಿದು ತಚ್ಬೋದ ಒಂದು ಪಾನಿಗೆ ಎಂಚ ಕಟ್ ಮಂತ್ ಪಾಡ್ಗ ಗ್ರೈನ್ ಇದು ಇಂಚಿನ ಪೇಸ್ಟ್ ಮಂತಾರೆ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಕಾಯಿ ಮುಂಚಿ ಪುದೀನ ಬೋಡಿತ್ತು ನಿತ್ತ ಪುದೀನ ಓಲ್ಲ ತಿಕ್ಕುಜಿ ಪುದೀನ ಓಲ್ಲ ಹೂವೇ ಅಂಗಡಿ ನೆಂಕ್ಲು ಅಲ್ಪ ಪುದೀನನೇ ಇಜ್ಜಿ ಅಂತದೆ ಭಟ್ರನ ಅಂಗಡಿ ಇಜ್ಜಿ ಬೊಕ್ಕ ಅಜ್ಜನ ಅಂಗಡಿ ಇಜ್ಜಿ ಬೊಕ್ಕ ಅರ್ನ ದೇವ ಕ್ಯಾಂಟೀನ್ ಅಂಗಡಿ ಇಜ್ಜಿ ಓಲ್ಲ ಇಜ್ಜಿ ಪುದೀನ ಯಾ ಮೂಜಿ ಅಂಗಡಿ ಪೋತೆ ಗೊತ್ತನ ಕುಸಪ್ಪನ ಅಂಗಡಿ ಒಂಜಿ ಪೋತಿಸಿ ಇದನ್ನ ಪಕ್ಕನೆ ಗ್ರೈಂಡ್ ಮಂತು ಬಕ್ಕ ನೆಕ್ಸ್ಟ್ ಪಾಡ ನೀರು ಪಾಡ ಚೂರು ನೀರು ಪಾಡ್ಕ ಪೇಸ್ಟ್ ಒಳ್ಳೆ ನೀರು ಬಾಯಿ ಸರಿ ಪೇಸ್ಟ್ ಯಾವಂದ ಗೈಸ್ ಇತ್ತ ಪೇಸ್ಟ್ ಪಾಡೈತೆ ಐಕ್ ಇದು ಪಾನಿಪುರಿ ಮಸಾಲ ಪಾಡುಡು ಪೂರ ಪಾಡ್ದನ ಜಾಸ್ತಿ ಆಗ ಉಪ್ಪು ಚಾಟ್ ಮಸಾಲ ಯಾ ಪಾನಿಪುರಿ ಮಸಾಲ ಪಾಡ್ಬ ಒಂಚೂರು ಈಕನ ಒಂದು ಟೇಸ್ಟ್ ಸ್ಪೂನ್ ಕೊರು ಇದು ನಮ್ಮನ್ನ ಚಾಟ್ ಮಸಾಲನೇ ಒವ್ವಿ ನಾನು ಗ್ರೇವಿ ಪಾಡ್ಬಿಟ್ಟು ಸಾಕಾಗುತ್ತೆ ಗೈಸ್ ಇತ್ತ ಒಂದು ಪೇಸ್ಟ್ಗಿತ್ತ ಚಾಟ್ ಮಸಾಲ ಪಾಡ್ನ ತುಲೆ ಕಲರ್ ಇಂಚಾಂಡು ಶೋಕನ್ನು ಕಲರ್ ಮಾತ್ರ
ನೆಕ್ ಮೇಲೆ ಕೊಂಚೂರು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಉಪ್ಪು ಪಾಡ್ನ ಅಂಡು ಉಂಡತೆ ಎಂದು ಚೂರು ಕಡೆ ಮಾತ್ರ ಪಾಡ್ನು ಅಂತ ಒಂದು ತೆಪ್ಪುನ ಬೊಕ್ಕ ಇತ್ತು ಪಾನಿಪುರಿ ಮೇಲೆ ಪಾಡ ಪೋಡು ಇದು ರೆಡಿ ಆಂಡು ನೆಕ್ ಒಂಚೂರು ಉಪ್ಪು ಪಾಡ್ನ ರೆಡಿ ಮಸಾಲೆ ಇಂದು ಇಂಚಿನ ಪಾನಿಪುರಿದ ಇದು ಇಂಚಿನ ನೀರು ವಾಟರ್ ಗೈಸ್ ಇಂದೆ ನೀರುಳ್ಳಿ ಮೂರೊಂದುಲ್ಲಲು ನೀರುಳ್ಳಿ ಮೂರು ದಾಂಡು ನಾನೈತೆ ಮಿಕ್ಸ್ ಮಲ್ಪುಗ ಸಂಕಲಿ ದೊಡ್ಡ ದೆಪ್ಪರ ಪಿದಾಡ್ನೆ ಮೊರೆ ನಾಯಿ ಜೊತೆ ಇನ್ನು ದೆಪ್ಪೊಡು ಪಿದಾಡ್ದ ಅಂಚ ಅಪ್ಪ ರೆಡಿ ಆಗೊಂದುಲ್ಲ ಅಂತ ಅಷ್ಟದ ನಿಕ್ಲಿ ಅಂದೆ ರೈನ್ ಕೋಟ್ ಪೂರ ಕವರ್ ಮಂತದ್ದು ಪೂರ ಪಿದಾಡ್ನ ಅಂಚ ಹೆಂಗೆ ಪೋಡಿಗೆ ಅಪ್ಪನ ಚುಚ್ಚಿನ ಅಂದು ಯಾ ಬಲಿಪ್ಪುನಿ ಚುಚ್ಚರತ್ತನ ಅಂದ ಕಾಯ್ತ ಪಾಡ್ಲೆ ಜನ ಮನದೆಲ್ಲ ಬೇರೆ ಬರೋಡವು ಬಲ ಪಾನಿಪುರಿ ಅರ್ಧಡುಂಡು ನೆನಪೋದು ಮನ್ಪೊಡು ತರ ಪಕ್ಕ ಅಂದೆಪ್ಪಗ ಬಲ್ಪೊಡಪ್ಪ ನಂದು ವಿಮ್ಮ ಫಸ್ಟ್ ಕಟ್ಟ ನೀರು ಅಂದು ಅಂದು ಮೋನೆ ಒಂಜಿ ಕಟ್ಟುದೊಲಿ ಮೋನೆಗೆ ಬತ್ತ ತುಚ್ಚು ನನ್ನ ಮೋನೆಗಿದೆ ಬನಲ್ ತೋಪು ರೆಡಿ ಉಂಡು ಮಂಚಿ ಪೋಪಿದ್ದೇನೆ ಎದುರಿತ್ತನಕ್ಲೆ ಏರ್ನ ಮೋನೆ ಪೂರ ಖಾಲಿ ಉಂಡು ಅಕ್ಲೇ ಚುಚ್ಚಿನ ಐಕ್ಲೆಗ ವಿನಿಲ ಬತ್ತೆರ ಅಂದು ಮೋನೆಗಿರಿ ಬರೀಸ್ ಕಟ್ಟುತ್ತಿಲ್ಲ ಚಿನ್ನ ಮಾಸ್ಕ್ ಅನ್ನ ಪೋಡಿತೀನಿ ತುಚ್ಚು ಮೋನೆ ಗೊತ್ತಾಯ್ಕಳು ದೆಪ್ಪರಪ್ಚಿ ಗಟ್ಟಿ ಆತನ ಮುಚ್ಚಳ ಅಲ್ಲ ರಾರ ಸುರುವಾಂಡದ ಅಂದೆ ಗುರ್ತಲ್ ದಿಕ್ಕುಜಿ ಒಂಜನ ಅಂಚ ಅಂದು ಪೋಯ ಅಂದು ನಮ್ಮ ಪೋಪುನಿಡ್ಡೆನಾ ಅಂದು ಚುಚ್ಚರನ ಅಂದೆ ಎಂಚ ಉಂಡು ತುಲ್ಲ ಓ ಬಿಚ್ಚದು ಉಲೈ ನೂರುಂಡ ಉಲೈ 100 ಡವು ಕುಂಟು ಅಂಡ ಕುಂಟುವಾಡಿ ನಾನು ಇಂಚಿಗೆ ಬತ್ತ ತುಚ್ಚಿನ ಬಲ್ಪರಪ್ಪನ ಪಕ್ಕ ಕೀರ್ತನ ಒಂಜಿ ಮಿಷನ್ ಉಂಡಿದೆ ಐಟು ಚೂರು ಚೂರು ಪುಗಿ ಹಾಕಿ ನೆಕ್ಕ ಬಗ್ಗೆ ಪಾಡ್ರೆ ಗೊತ್ತು ಜೋಡ ಪೋಯಂಡ ದಯ ಇಂಚಿಂಚು ಬರ್ಪ ಗಾಯ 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 ಎಂದುಕೇಂಡು ಎಂಗ್ಲ ಪಾನಿಪುರಿ ಎಲ್ಲ ಅರ್ಧಡುಂಡು ಇತ್ತರ ಪೋದರ ಪಕ್ಕಲೆ ತುಲೆ ಹೊರತ್ತ ಕೆಲಂಜಿಲ್ ಪುರ ಉಲಾಯಿ ಉಲಾಯಿ ಪೋಯ ತೋಜುಂಡ ನಿಕ್ಲಿ ತುಲೆ ಝೂಮ್ ಅಂತೆ ಝೂಮ್ ಅಂತನೇ ಕ್ಲೀನ್ ಮಾಡ್ಬೋದು ಅಂದೆ ತಟ್ಟಿ ನಿಂಚ ಲಕ್ಕವನ ಅಂದು వంట తిప్పును చింగమ్తలేక ಅವು ಆಯ್ತು ಅಂದು ಬರ್ತದೆ ಪಿಲ್ಲಿ
ಇನ್ನು ಮುರಂದಲ್ಲ ಕರಾಪು ಜತ ಮುರಳಿ ಒಂದು ಗಂಟೆ ಲೇಟ್ ಆದ್ರೆ ಮಧ್ಯಾಹ್ನ ಹೋಗು ಮುರ 4 ಗಂಟೆ ಆತ ಊಟ ಅಂದು ಪಂಚಿ ಹೋಗ್ಬೋದು ಮಧ್ಯಾಹ್ನ పక్క నుంచి మసాలా పండ ఇటు సుమారు కిలోంజులు అయితే అయినతో పుదీపులకి ఇచ్చత దంచి బరుందిಲ್ಲ ಹೇರ್ನ ಒಂಜಾಂಡು ನಾನು 1 2 3 4 5 ಉಂಡು ಅಲ್ಲ 9:30 ಉಂಡು ಮೋನಕ್ಕೆ ಬರ್ಪಲ್ಲ ಚುಚ್ಚರ ಆಂಡವ ಕವರ್ ಇತ್ತು ನಿರ್ಧಾರ ಚುಚ್ಚಿ ಅಂಡ ಏಪಲ್ ದಾತಿಜ್ಜ ಅಂದತ ಅತ್ತನೇ ಇಲ್ಲ ಹಾಂ ಬೋ ಮಾರ್ಗದ ಬೇಲೆ ತಲುಂತಿಲ್ಲ ಕಾತನ ಇವ್ರು ಮುಟ್ಟಕೊಂಡು ಹೋಚಿ ಮೌನದ ఉండా అందు ఐటమ్ అంతే మస్తు ನಾನು ರಡ್ಡುಲ್ಲ కొంచెం మండే సుತ್ತ తిరుగుదా చీజ అయితే మేలు కుల్టు వాడదోరు అయితే మేలు గిజిన ఫుల్ మేలుకును గిజిన పోపు జನ అందుకుంటూ వాడతారు ಕೋಡೆ ಮುರಣಿ ಯಾರು ಇಂದುಲ ಚಪಾತದ ಬೋದಿತ್ತು ನಂಚ ಚುಚ್ಚಿದನು ಅತ್ತವು ನಾನಂತೆ ಜೋರಿಯ ಕೋಪ ಇದ್ಲಿ ಬೇಯನ ಬುಡ್ನ ಚುಚ್ಚಾಯನ ನೋಡು ಕುಳ್ಳು ಬನಾಯಿ ಕೋಪ ಮೈರು ಗೊತ್ತು ನೋಡ್ದು ಆಂಡ ಮುರಂದಾತನ ಇಜ್ಜ ಅಂದತ ತಮ್ಮಿ ಅಂದ
ಬೊಳ್ದು ನಾನು ಓನ್ಲಿ ಒಂಜಿ ಓದಿದ್ದು ಇಜ್ಜಂದು ಅಲ್ಲಿ ಲಾಸ್ಟ್ ದಟ್ಟು ಒಂಜೆ ಟಿಜ್ಜಿಗೆ ಅಂಚ ನೀನು ಅಂಚನೆ ದೀಪನ ನೈ ಮಂತೀಜ ಐಟು ಒಂಜಿ ಮುರಣ್ ದತ್ತಿನ ಆತದ ಒಂಜಿ ತಿಂಗಳು ಆತಿಜಿ ಒಂಜಿ ತಿಂಗಳು ಅನ್ ದತ್ತದು ಐನೆಟ್ ಆಜಾಗತ್ತು ನೆಟ್ ತಟ್ಟಿ ಐನ್ ತಟ್ಟಿಡು ಒಂದು ತಟ್ಟಿಡು ಮಂತೀಜ 4 ತಟ್ಟಿಡು ಮಾತ್ರ ಮಂತನ ಪಿರಂಜಿ ಉಂಡ ಬಲೆ ತುಕ್ಕ ಬಾ ನೆಟ್ಟು ತೋಪುಡು ಏತಾತನ ನೆನೆನಿತ್ತ ಪೋದಲ್ಲು ದೆಪ್ಪುಡು ನೆನೆಟ್ಟಾತುಂಟು ಪುಟ ನೆನೆ ಪತ್ತನ್ಬೇಕೊಂದು ಐಕಿಂಚ ಕುಂಟು ಪಾರುಡಿಗೆ ಮುಚ್ಚು ನಾನು ಡುಮ್ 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 ಈಸ್ ಫೈನಲಿ ದತ್ತ ತುಯ್ಯರ ತನಿಕ್ಲು ಈ ಸತಿ ದಾಲ ಮಂತಿಜಿ ಚುಚ್ಚಲ್ಲ ವೈಜಿ ಪೂರ ದತ್ತ ಐನ್ ತಟ್ಟಿ ದೀತ್ ನೈಟ್ 4 ತಟ್ಟಿಡು ಫುಲ್ ಮಂತದುಂಡು 1 ತಟ್ಟಿಡು ಮಂತಿಜಿ ಸುರು ಮನ್ಪುನಾತೆ ಅಂಚೈತು ದತ್ತು ನಾನು ಕೊಂದು ಇರುತ್ತೆ ಬಲೆ ಆಯ್ತಾ ನೈನು ಸಪ್ರೇಟ್ ಮನ್ಪೇರ ಏನಾರ ತೂಕ ಬೊಕ್ಕ ಐತ ಪಾನಿಪುರಿ ಅರ್ಧಡುಂಡ ಇಲ್ಲ ಮನ್ಪೊಡು ತಿನ್ನೋಡು ಬಾಲ್ದಿ ಅಲ್ಲ ಬಾಲ್ದಿ ತೋಪೋರ್ಚಿ ಬಾಲ್ದಿ ಒಟ್ಟತ ಫುಲ್ಲುಂಡು ಫುಲ್ಲು ನೈ ಆತಂದೆ ಬೆಪ್ಪರನ್ನು ನೈದತ್ತ ಆಗತ್ತೆ ಆಯ್ತು ಐನು ಸಪ್ರೇಟ್ ಮಂತೊಂದಿಲ್ಲ ರೀತಿ ರಪರಪ ಎಂಕಲ್ ಪಾನಿಪುರಿ ಬಂತೊಂದಿಲ್ಲ ಪಾನಿಪುರಿದ ಬೇಲೆ ಪಕ್ಕ ಕಂಪ್ಲೀಟ್ ಆಗಿ ಬೊಕ್ಕ ನಿಕ್ಲೆಗೆ ನೈ ಪೂರ ದೆತ್ತು ಕಂಪ್ಲೀಟ್ ಆಗಿ ಬೊಕ್ಕ ನಿಕ್ಲೆ ದಶ್ಪಬೆ ಓಕೆ ಇದು ಬಟಾಟೆ ಬೊಕ್ಕ ಬಟಾಣಿ ನೀರುಳ್ಳಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಮೇಲಿಗೆ ಪಾಡ್ರೆ ಪೂರ ರೆಡಿ ಆದ ತಿನ್ನಂಗೆ ತಿಕ್ಕುವ ಇಟ್ಟು 25 ಪಾನಿಪುರಿಗೆ ಪೂರಿ ಉಂಡು ಥರ ಪರಪ್ಪ ತಿಂಪಣ ಉಪ್ಪು ಒಂದು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ನೀರುಳ್ಳಿ ಜಾಸ್ತಿ ತಕ್ಕಾಗಿ ಮಾಡ್ತೀನಿ ಸೋತ ಮೈತ್ರಿ ಆಯ್ತು ಇದು ಜೇನುತುಪ್ಪ ಪಾಡ್ನ ಎಂಚಪ್ಪನ ತುಕ ಚೀಪ ಎಡ್ಡಾಗ್ತಿ
ಜೋರಿದಿಲ್ಲ ಐಕೊಂದು ಹಿಂಗೆ ಆಯ್ತು ಅದು ಚರಣೆ ದೊಂಬುದಿತ್ತು ಮರ ದೊಂಬುದಿತ್ತು ನೀನು ಹಾಯ್ ಗೈಸ್ ಬಂಜಿ ಫುಲ್ ಅಂಡು ಪಾನಿಪುರಿ ತಿಂದು 25 ಪೂರಿ ತಿಂಡೆ ಒರೆ ನಾಲ್ಕು ಜೋಕುಲು 4 ಜನ ಉಳ್ಳಾರ್ತ 4 ಜನ 25 ಪೂರಿ ತಿಂಡ ಪಕ್ಕ ಅಮ್ಮನಕ್ಕೆ 10 ತಿಂಡ್ಯಾರು 10-15 ತಿಂಡರ ಒಂದು ಪಪ್ಪ ಮಾತ್ರ ತಿಂತಿದ್ರು 6 ಇಂಕ್ಲು ತಿನ್ನ 25+3 ಆತ ತಿನ್ನ 28 ಗೈಸ್ ಪಾನಿಪುರಿ ಮಸ್ತ್ ಶೋಕ್ ಆಗ್ತಂಡು ಮಾತ್ರ ಆಯ್ಕೊಂದು ಲಿಂಬೆ ಪೂಂಟು ಹೊಡಿತಾನೆ ಒಯ್ಕೆ ಗೊತ್ತಂಡೆ ಆಯ್ತಾ ನೀರು ಉಂಡತ್ತೆ ಆಯ್ಕೆ ಲಿಂಬೆ ಪೂಂಟು ಹೊಡಿತಂಡು ಶೋಕ್ ಆತು ತಿಂದ ಅರ್ಧ ಹಸಿ ತಿಂದ ಬೊಕ್ಕ ನೆನಪಾಯಿನ ಬೊಕ್ಕ ಬಂಜಿ ಫುಲ್ ಆಣತ್ತ ರಪ್ಪ ತಿಂದ ಬೊಕ್ಕ ದಾದ ಗೊತ್ತಂಡೆ ಒಂದು ಎಂಕುಲು ತೊಡ್ಡೆದತ್ತತೆ ಉಳ್ಳಾಯ್ ಫುಲ್ ಒಂದು ಬೈದು ತೊಡ್ಡೆ ಆಯ್ತಾ ಚೀಪೆಗೆ ದಾದನ್ ಗೊತ್ತಜಿ ಇತ್ತೆ ಪುಗೆ ಪಾಡೊಂದು ಇಲ್ಲೇರು ಬಲೆ ತೂಕ ಇಂದು ಅಲ್ಪದ ತೊಡ್ಡೆತ್ತತ ಇಂದು ಬೆತ್ತಡಿದತ ಇಂದು ಕಾಟು ತೊಡ್ಡೆಲು ಬತ್ತಿನ ಇಂದು ಗೂಡುದು ತೊಡ್ಡೆಲು ಹತ್ತು ಕಾಟು ತೊಡ್ಡೆಲು ಚೀಪೆಗೆ ಬೈದನ ಅಂದು ಸೋಕುರ ಒರೆಸಿನ ಒಂದೊಂದು ಬೊಕ್ಕದಾದ ಗೊತ್ತಂಡೆ ಎಂದು ನೆಯ್ಯಿ ಮಸ್ತ್ ತಿಕ್ಕನು ಒಂಜಿ 2 ಲೀಟರ್ ವಾತ ತಿಕ್ಕದನು ಬೊಕ್ಕದಾದ ಪಂಡ ಐತೆ ಅವು ನೆಯ್ಯಿ ನಮ್ಮ ದೆಪ್ಪತ್ತ ಉಲಾಯಿ ಅಪ್ಪನ ಫುಲ್ಲು ಕೆಲಂಜಿ ರಾಶಿ ಬೂರ್ದಿತ್ತ ಅಂಚ ಅವು ಕೆಲಂಜಿ ಬೊಕ್ಕೊಂಜಿ ಆನೆ ಕಡೆ ಬೊಲ್ಪು ಕೊರ ತೋಚ್ಪಾಯ್ತು ಹೆಂಗೆ ಸ್ವಲ್ಪ ಸೀಟ್ ಪೂರ ಮುಚ್ಚಿದ್ನ ಅಲ್ಪ ಹೋದ್ ಬುಡಿಯ ಮಸ್ತ್ ಕೆಲಂಜಿಂದೆ ಇದೆಂದೆ ಒಂದುಂಡು ಸರಿ ಗಾಯ್ಸ್ ಈತ ಗಂಟೆ ಮೂಜಾಡು ನಾನು ಜೆಪ್ಪುನ ಕೈ ಸೂಬರೊಂದುಂಟು ನೆತ್ತ ಈತ ಕಾಯಿ ಮುಂಚಿದ ಖಾರ ಕೊಕೊನೆಟ್ ಆಯಿಲ್ ಪೂಜೆ ಸೂಬರೊಂದುಂಡು ಗೈಸ್ ನಾನು ಜೆಪ್ಪುನು ನಾನು 4 ಗಂಟೆ ಲಕ್ಕದು ಬೇಳೆ ಪುರ ಮಂತ್ ನಿಕ್ಲಿಗೆ ತಿಕ್ಕುವೆ ಬಾಯ್ ಗೋಣಿ ಆಗ್ಬಿಡಿ ಬಟ್ಟಿ ಗೋಲಿಜ್ಜಿ ಬಟ್ಟಿಡ ಕೊನಾರ என்ன பண்ணதா ಮುಂಜಿ ಬಟ್ಟಿಗೋಸ್ಕರ ಅಲ್ಲಿ ಬೊಕ್ಕ ಮಿಕ್ಸಿನೇ ಮಿಕ್ಕಿ ಪುನಃ ಓ ಅಮ್ಮ ಮಾತಾಡೋದಿಲ್ಲ ಅಮ್ಮ ಯಾನ್ ಚಾಪರ್ ದಾನಗನೆ ಕೊಟ್ಟಾಂಡು ಮೇಲೆ ಮೇನ ಓ ಅತ್ತಿಗೆ ಬರಪ್ಪದೆ ಯಾ ಬತ್ತ ಮಗು
ಗೈಸ್ ಎಂಗ್ಲ ಕೊತ್ಲ ಇದ್ದ ಪೂರ ಬೇಲೆ ಆಂಡು ಮೊಟ್ಟದ ಪೂರ ಆಂಡು ಅಂಚ ತುಲೆ ಕತ್ತಲ ಆತಂಡು ಬರ್ಸ ಬರ್ರ ಆತಂಡು ತುಲೆ ಫುಲ್ ಕತ್ತಲ ಆತಂಡು ಇತ್ತೆ ಎಂಗ್ಲಾಡ್ತಂದು ಪೋಪು ನಡೆ ಮುಟ್ಟ ಐತರ ಪೋಪ ಹೆಚ್ಚಾದು ಅಡೇ ಮುಟ್ಟ ಅಂಚ ಪೋಂದಿಲ್ಲ 3 ಜನ ಅಲ್ಲ ಯಾನು ಮೋಲು ಮೊಕ ಇಪ್ಪೇಡು ಹೊಡ್ತೀನಿ ಒಂಜುಂಡು ನೇ ಮೋಲು ಅದು ತೂಪ್ಸಲು ಗೈಸ್ ಎನ್ನ ಕೈ ಸೂಬರ್ ಕಮ್ಮಿ ಆಯ್ತಜಿ ಜೋರು ಸೂಬರ್ ಒಂದುಂಡು ಕೊತ್ಲೈತೆ ಮುಟ್ಟುದು ಪಿರ ಜೋರು ಸೂಬರ್ ಒಂದುಂಡು ಅಲವೇರ ಪೂಜೆ ದಾದನ ಅಲ್ಲ ವಿಷ ಮುಟ್ಟಿದ ಕಾವುಂಡು ಮಾರೆ ಇದು ಎಂಕಿ ಇದು ಲಾಂಗ್ ಟೈಮ್ ಏಪಲ ಬೈಚಿ ಅದು ಸೂಬರ್ ಉಂಡು ಅಂಚ ಪೋಂದಿಲ್ಲ ಐತೆ ಎಂಗ್ಲಲ್ಪ ಖುಷಿ ಅಪ್ಪನ ಎಂಗ್ಲ ವೆದರ್ ಎಡ್ಡು ಉಂಡು ನಿಕ್ಲಲ್ಪೆಲ್ಲ ಎಡ್ಡೆ ಉಂಡ ನಿಕ್ಲಲ್ಪದಲ್ಲ ವೆದರ್ ಎಡ್ಡು ಉಂಡ ಕಮೆಂಟ್ ಮಾಡಲಿ ಇನ್ನಿತ್ತ ಬಯ್ಯದೆ ವೆದರ್ ಒಲ್ಪ ಪುರ ಎಂಚ ಪುರ ಉಂಡು ಒಂದು ಕಮೆಂಟ್ ಮಾಡಲಿ ಎಂಗ್ಲಂಚನೆ ಎತ್ತನ ಆಯ್ಕೆ ತುಂಬ ಕಮೆಂಟ್ ಮಾಡಲಿ ಮಸ್ತ್ ಶೋಕುಂಡು ತಂಪು ಇನಿ ಬೊಲ್ಪುರ್ದಿಂಚ ಅಂಚನೆ ಬೊಲ್ಪುಗೊಂಜಿ ಎಡ್ಡೆ ಬರ್ಸ ಅತ್ತದೆ ಬೊಲ್ಪುಗೊಂಜಿ ಎಡ್ಡೆ ಬರ್ಸ ಹೋಯ್ತುಂಡು ಎಲ್ಲ ಒಮ್ಮಿದು ಅಲ್ಲದೆ ಬರ್ಸ ಬತ್ತನತ ಬರ್ಸ ಬತ್ತುಂಡು ಬರ್ಸ ಬತ್ತುಂಡು ಬರ್ಪುಜುಡ ಫೋನ್ ಚಡ್ಡಿದಲ್ಲೇ ಆಯ್ತ ನೋಡಿ ಬರ್ಸ ಗುಯ್ಯ ನರೋದನ್ ಬರೋದುಂಡು ಅತ್ತು ಅಲ್ಲದೆ ಬತ್ತನತದು ಬಲಿಪುಣ ಅದಾಲ ಅಂದು ನೆನೆಕ್ಕೈ ಎಂಕ ಮಂಡೆಗೆ ಮೇಡ ಅಂಡ ಫೋನ್ ಚಂಡಿ ಅಪ್ಪ ಫೋನ್ ದಕ್ಕಲಿ ಇದು 3 ಜನ ಒಟ್ಟಿಗೆ ನಿಮಗೆ ಚಂಡಿ ಅದು ಏರು ಕಷ್ಟಪೋದು ಮೀಟ್ನೇ ಅಂಚ ಬರ್ಸ ಬರ ಅಂದೋಡ ಗೈಸ್ ಬರ್ಸ ಜೋರ್ ಬರೋದುಂಡು ದಾಲ್ ಬಂದು ಬಲಿಪುಗನ ಇಲ್ಲಡೆ ರಕ್ಷಿತ ಬರ್ಸ ಜೋರ್ ಬರೋದುಂಡು ಚಂಡಿ ಅವನದಿಲ್ಲ ನಿಕ್ಲೆ ತೋಜನ ಬರ್ಸ ತುಲೆ ಇತ್ತೆ ಬಲಿಪುನ ಅದನ್ನು ಗೊತ್ತ ಅಂತಿಜ್ಜಿ ಕಂಟಿನ್ಯೂ ಮನ್ಪುನ ನಾತು ಇಲ್ಲಾಗ ಬಲಿಪುನ ಗೊತ್ತಿಜ್ಜಿ ಬರ್ಸ ಉಂಟುವದ ಅನ್ನ ಉಂಟು ಅಂದು ನಮ್ಮ ಮಕ್ಳು ಬರ ತಂದಿರು ನಾನು ಒಂದು ತಂದಿನಿ ಡ್ಯಾನ್ಸ್ ಒಂದು ತಂದಿಜ್ಜಿ ಎರಡು ಪುದೆಲ್ದಾಗ ಉಂಟುಗ ಮಾರ ಚಂಡಿ ಅಪ್ಪನ ಕಮ್ಮಿ ಆಂಡ ಅಂಚ ಪೋಂದಿಲ್ಲ ಬೇರೆ ಎದುರು ಇಂದೆ ಮುಲ್ಪ ಒಂದು ರಿಕ್ಷಾ ಉಂಡು ಆ ರಿಕ್ಷಾದೊಳಗೆ ಒಂದು ದದನ ಉಂಡು ತೂಪರ ಬಲೆ ಎತ್ತಿನ ಅಂದೆಂದೆ ಬಳ್ತಿಂಡು ಪೋಂಡು ಪುಚ್ಚಾವೆ ಮಲ್ಲ ಗಂಟೆ ಪುಚ್ಚಲೆ ಬಲಿಪ್ಪುನ್ ಸೀಂತುಲೆ ಯಾನಿಕ್ಲೆ ತೊಸ್ಪೋಂಡು ನಾನು ಬಲಿತೀನಿ ಇತ್ತ ಮಲ್ಲ ಒಂಜಿ ರಿಕ್ಷಾ ಒಂಜಿ ಕುಳಿದುಂಡು ಗೋರಿಲ್ಲ ದೇ ಗೈಸ್ ಇತ್ತಲೆ ಬರ್ಸ ಪನ್ನಿ ಬತ್ತದು ಉಂತುಂಡು ದೇ ಮುಲ್ಪ ಒಂಜಿ ರಿಕ್ಷಾ ಉಂತದಿರಿ ಏರ್ನ ಗೊತ್ತಜ್ಜಿ పోయినా ఇంక ఎంగళ ప్లేస్ ఉందో గుడ్ಡೆ ಶೋಕೊಂಡು ರಿಕ್ಷಾದಲ್ಲೇ ಒಂಜಿ ಮಲ್ಲ ಪುಚ್ಚೆತ್ತನ ಮಾರ ನಿಕ್ಲೆ ತೊಸ್ಪಾರಂದು ಬಂದಾಗ ಬಲ್ತೀನತ್ತ ಯಾರದ ಪುನಃ ಬೊಕ್ಕ ವೀಡಿಯೋ ಬಂತೆ ದುಡಿತ್ತಂಡು ಅವು ವೀಡಿಯೋನ ಇಜ್ಜಿ ಮಿಕ್ ಬೊಕ್ಕ ನಿಕ್ಲೆ ದೂರ ಪೋಪನ ತೋಚ್ಪಾಯತೆ ಅವೇ ಪುಚ್ಚೆ ಮೇಲುಂಡು ಆಡ ಮೇಲಿನ ಮಾತ್ರ ಗಟ್ಟಿಜ್ಜಿ ಇಂಚಿತ್ನ ದುಂಬು ಗುಡ್ಡೆಡ್ ಪೂರ ಇಪ್ಪೆದುಂಡು ಆತದೆ ಅವು ಇಂಕ ಇಂಚಿನ ಪೂದಲ್ ಪನ್ಪಿರು ಜೋಕಾಡಿ ಇಂಚೆಪ್ಪುಂಡು ಇಂಚ ಪತ್ತದ ನೇಲುನ ಬಾರಿ ಖುಷಿ ಅವು ನಿತ್ತಂಡೆ ದೂರ ಬರುಂತ ಮಾತ್ರ ಗಟ್ಟಿ ಪತ್ತುಂಡು ಬೂರ ಮಾತ್ರ ತಿರ್ತೆ ಒಂದು ಅಂಚೆ ನೆನಪಾಂಡು ನೆನ್ಪುನಾಗ ಅವು ಮಾತ್ರ ನೇಲ ಅಂಚಿತ್ ನತ್ತ ಒಂಜಿ ಮಲ್ಲ ಒಂದು ಬೂರ ಆತೆ ಅಂಚ ಇಂದೆ ಅಲ್ಲ ಸಾಹಸ ತುಳು ಐಪರ್ ಬಂದೆ ಮುಸುತ್ತಿಲ್ಲ ಅಂದೆ 11,000 ವೋಲ್ಟ್ ನೆಟ್ ಕರೆಂಟ್ ಬರ್ಪುಂಡಿಗೆ ಗೈಸ್ 11,000 ಅಂಚ ಅಪ್ಪಾಯ ಅಂತ ಬರ್ತೀರ ಅದು ಮುಟ್ಟದಂತೊಂದು ವಿಡಿಯೋ ಮಂತೇನು ಮಾತ್ರ ಮುಟ್ಟೀಜಾವೆ ಡೇಂಜರ್ ಅಂದರೆ ಡೇಂಜರ್
ವಯಸ್ಸು ಅಂಕಲ್ ಪೋದು ಬರೋಂದಿಲ್ಲ ಇಲ್ಲಾಗ ಅಂದೆ ಮುಲ್ಪೊಂದು ಮಲ್ಲಿಗೆ ತುಲೆಗೆ ಕಾಡು ಮಲ್ಲಿಗೆ ಅಂದೆ ಕಾಕಾಡದಲ್ಲೇ ಕೊಂಡು ಸುಮಾರು ಉಂಡು ಅಂದೆ ಮುಗ್ಗೆ ಪುರ ಕೊಯ್ಕನ ಅಪ್ಪುಗಾವೆಲ್ಲೆ ಶಾಲೆ ಪೋನ ದಿಯೊಂದು ಪೊರೆ ಶಾಲೆ ರಜೆ ಎಲ್ಲ ಅಂಜಿ ಸೊ ಕುಂಡು ಮಲ್ಲಿಗೆ ಮಾತ್ರ ಮಸ್ತ್ ಉಂಡು ಒಂಜಿ ಕಟ್ಟಂಡ ಇಂಚಿಗ್ಲುಂಡು ಕಟ್ಟಂಡ ಒಂಜಿ ಸಾಧಾರಣ ಅರ್ಧ ಚೆಂಡಾವ್ ಅಲ್ಲಿ ನೇಲ್ವಲಿಗೆ ವೀಡಿಯೋ ಮನ್ಪರ ಪಂಡಲ್ಲ ಅಲ್ಲೇ ಮೋನೆ ತೋಜಿನ ಗೊತ್ತಾವ್ಜಿ ಬಲೆ ಪೋಯಂಕಲ್ ಇಲ್ಲಾಗ ಅಬ್ಬಾ ಉಮ್ಮಿಲ್ ಮಸ್ತ್ ಉಂಡು ಮಾತ್ರ ಚುಚ್ಚುಂಡು ಉಮ್ಮಿಲ್ ಮಸ್ತ್ ಚುಚ್ಚುಂಡು ಈ ಪೋಲಿ ಗೈಸ್ ಉಮ್ಮಿಲುಲ್ಲ ಅಂದೆ ಎಂಕೊಂಜಿಟಿಗೆ ಉಮ್ಮಿಲ್ ಚುಚ್ಚುಂಡು ದಪ್ಪಣ ಮಸ್ತ್ ಉಮ್ಮಿಲುಲ್ಲ ನೆಟ್ಟಾತಿಜ್ಜ ಅಂಚಿಗೆ ಅಂಚು ಮಸ್ತ್ ಗುಡ್ಡತೆ ಮಸ್ತ್ ಉಮ್ಮಿಲು ಇತ್ತ ಅಲ್ಲಿ ಪೋಯಲ್ಲಿಲ್ಲ ಗಂದೆ ಗೊತ್ತದಲ್ಲಿ ಅಲ್ಲೇ ಪೋಪನ ಮೋಲ್ ಹೊಡ್ತಿಲ್ಲ ಅಲ್ಲಿ ಮೋಲೆನ್ನ ಬೀಲ ಯಾರು ಒಲಿಪ್ಪಲ್ಲ ಅಲ್ಲಿ ಕ್ಯಾಮರಾಮ್ಯಾನ್ ಆದಿಪ್ಪಲು ಅಂದ್ರೆ ಯಾವ ಕುಜಲ್ ಕಟ್ಪತ್ತೆ ಅಲ್ಲೇ ಮೋಲನೆ ಇನಿ ಹೇಪಲ್ಲ ಕುಜಲ್ ಕಟ್ಪತ್ತೆ ಅವು ಮೋಲನೆ ಕುಜಲ್ ರಂಬೆನ ಅಂಚ ಎಂಕಲ ಇಲ್ಲಾಗ ಪೋಂದಿಲ್ಲ ಮೊಲು ಬಲೆ ಗಾಯ್ಸ್ ಬಲೆ ಸಂಡೆ ಒಂಜಿ ಜಾಲಿ ಎಂಕ್ಲಿಗೆ ಬೊಕ್ಕ ಎಲ್ಲರದ್ದು ಬೊಕ್ಕ ಶುರು ಆಪುನ್ ಬೇಲೆ ಶನಿವಾರ ಮುಟ್ಟ ಸಂಡೆ ಖುಷಿ ಆಪುಂಡು ಇಲ್ಲಡಿ ಮಾತೆಲ್ಲ ಎಂಕ್ಲಿ ಇಲ್ಲಡಿಪ್ಪದ ಖುಷಿ ಆಪುಂಡು ಪಾನಿಪುರಿ ಮನ್ಪರೆ ಅವು ಮನ್ಪರೆ ಒಂದು ಮನ್ಪರೆ ಲಾಸ್ಟ್ ಸಂಡೆ ಮುಕ್ಳು ಇರ್ಲಿಜ್ಜಾನು ಮುಕ್ಳು ಅಜ್ಜಿಲ ಇಡ್ಬೋದಿತ್ತೇರಿ ಎಂಕ್ಲು ನಾಲೇ ಜನ ಇತ್ತು ಮತ್ತೆ ಬುಕಾನಿ ಕರೆಂಟ್ಲಿ ಇಜ್ಜಾನು ಈ ಸಂಡೆ ಮಕ್ಳು ಬರಲ್ಲೇರು ಜಾಲಿ ಸಂಡೆ ಒಂಜಿ ದಿನ ಮಕ್ಕಳೇ ಶಾಲೆ ಸ್ಟಾರ್ಟ್ ಆತಿಜ್ಜಿ ಮಕ್ಳು ಪುರ ಮೊಲೆಗೆ ಅಪ್ಪು ಅಲ್ಲಿಗೆ ನಾನು ಏಪ ನಿಕ್ಲಿ ಶಾಲೆ ನನ್ನ ಶಾಲೆ ಪುರ ಬುಧವಾರ ಸ್ಟಾರ್ಟಿಗೆ ಆಡಿದಿ ಸೋಮವಾರ ಮಂಗಳವಾರ ಬುಧವಾರ ರಡ್ಡೇ ದಿನ ಇಪ್ಪುನ ನನ್ನ ಶಾಲೆ ರಡೇ ದಿನ ಇಪ್ಪುನ ಬುಕ್ಕ ದಾನೆ ಈತ ದಿನ ಜಾಲಿ ಮಂತಿಜ್ಜರ ಮತ್ತು ಈತ ದಿನ ಜಾಲಿ ಎಂಕ್ಲಿಗೆ ಜಾಲಿ ಉಂಡ ಸಂಡೆ ಒಂಜಿ ದಿನ ಮಾತ್ರ ಅವಳ ಐಟ್ ಅರ್ಧ ವಾಸಿ ಬೇಲೆಡೇ ಪೋಪುಂಡು ಇನ್ನೊಂಚೂರು ಜೆತ್ತ 3 ಗಂಟೆ 4 ಗಂಟೆ ಮಟ್ಟ ಜೆತ್ತದೆ ಎಂಕ್ ಕೈ ಸೂಬರ್ ಉಂಟು ಎಂಕ್ ನಿದ್ರೆನೆ ಬೈಜಿ ಇತ್ತೊಂಚೂರು ಕಮ್ಮಿ ಆಂಡ್ ಸರಿ ಗೈಸ್ ಎಂಕ್ ಇಲ್ಲಾಗ ಬತ್ತ ಈ ವ್ಲಾಗ್ ನೀಡಾಗೆ ಏನು ಅಂತಂದಿಲ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್